Hello friends, welcome back to my channel. Inita recipe healthy baby weight gain recipe. Nikla balige daada koronala dappa apuje ಅಂಚಾಂಡ ಮಿಸ್ ಮಲ್ಪಂದ ಈ ವಿಡಿಯೋನು ಎಂಡ್ ಮುಟ್ಟ ತೂಲೆ. ಈ ರೆಸಿಪಿ ನಿಕ್ಲು ವಾರಡು ರಡ್ಡೆರ್ದು ಮೂಜಿಸಲ ಬಾಲೆ ಕೊರೊಂದು ಬಲೆ ದಾಯ ದಪ್ಪ ಆಪುಜಿ ಖಂಡಿತವಾದ್ಲ ಬಾಲೆ ತೋರಾಪೆರು ಆಂಡ ಅವೇನು ನಿಕ್ಲು ವಾರಡು 2 to 3 times ಕೊರೊಂದು ಬರೋಡು. ನಿಕ್ಕ ಬೋಡಾಪ್ನೆ ಇಂಗ್ರೀಡಿಯೆಂಟ್ಸ್ ನೋಟ್ ಡೌನ್ ಮಾಡ್ತೊನ್ನೆ. ತುಪ್ಪ, ಎಳ್ಳು, ಬಾದಾಮಿ, ಗೋಡಂಬಿ, ಬೆಲ್ಲ, ಅಂಚನೆ ಡೇಟ್ಸ್, ಅಂಜೀರ, ಬ್ಲ್ಯಾಕ್ ಆರ್ ಯೆಲ್ಲೋ ಗ್ರೇಪ್ಸ್ ಬೊಕ್ಕ ವಾಲ್ನಟ್. ನಿಕ್ಲೆಗೆ ಟೈಮ್ ಇತ್ತನ ಒಂದಿನ ಪೂರ ಓವರ್ ನೈಟ್ ಸೋಕ್ ಮಂತದ್ದು ಮಾರ್ನಿಂಗ್ ನಿಕಲ ಬ್ರೇಕ್ಫಾಸ್ಟ್ ಮಂತ್ ಕೊರ್ಪುನಾಂಡ ಕೊರೊಲಿ ಎನಿ ಟೈಮ್ ಕೊರೊಲಿ. ಸೆಕೆಂಡ್ ಇಂಗ್ರೀಡಿಯೆಂಟ್ ಬಜ್ಜಿಲ್, ಅವಲಕ್ಕಿ, ಪೋಹ ಒಂದೇನು ರಡ್ಡೆರ್ದು ಮೂಜಿಸಲ ನೀಟ್ ಅದು ವಾಶ್ ಮಂತದ್ದು ಆಯ್ತಾ. ನೀರನ್ನು ರಿನ್ಸ್ ಮಂತದ್ದು ಒನ್ಲೆ ಪಂಡ ಸ್ಕ್ವೀಸ್ ಮಂತದ್ದು ಒನ್ಲೆ ಓಕೆನಾ. ಥರ್ಡ್ ಇಂಗ್ರೀಡಿಯೆಂಟ್ ಬಾಯ್ಲ್ ಮಂತದ್ದು ಒಂದಿನ ಪೇರು ನನ್ನ ಓ ಪೇರು ಅಂದಕ್ಕೆ ಏನು ಹಚ್ಚಿ ಓ ಬ್ರ್ಯಾಂಡ್ ಅಂದು ಒಂದು ಯಾನ್ಗೆ ತೊಂದಿನಂటే ನಂದಿನಿ. ಸೊ ಬಿಲೋ 1 year ಬೇಬಿ ಆಂಡ ಪಂಡ 6 months ಎಬಾವು ಬಿಲೋ 1 year ಆಂಡ ನೀರಡು ಕುಂದಾದ ಕೊರಲೆ ದಯಮಲ್ತ ಶುಗರ್ ಬೊಕ್ಕ ಉಪ್ಪು ಐಕೆ ಆ್ಯಡ್ ಮನ್ಪೊಡ್ಚಿ. ಅಂಚನೆ ಎಬಾವ್ 1 year ಬೇಬಿ ಆಂಡ ಮಿಲ್ಕ್ಡು ಕುಂದಾದ ಕೊರಲೆ ನಿಕ್ಲೆಗೆ ಚೂರು ಬೆಲ್ಲ ಆ್ಯಡ್ ಮನ್ಪೊಲಿ. ಇದು ಒಂಜಿ ಮಿಕ್ಸ್ ಜಾರಿಗೆ ತೊಂದೆ ಐಕೆ ವಾಶ್ ಮಂದಿ ಒಂದಿನ ಅವಲಕ್ಕಿ ಅಂಚನೆ ಆಲ್ರೆಡಿ ಮೆನ್ಷನ್ ಮಂದಿನ ಡ್ರೈ ಫ್ರೂಟ್ಸನ್ನು ಮಾತ್ರ ಆ್ಯಡ್ ಮಂತೊಂದು ಚೂರು ನೀರು ಪಾಡೊಂದು ಲಾಯ್ಕ್ ಆದ ಫೈನ್ ಪೇಸ್ಟ್ ಮಂತು ದಿವನ್ಲೆ ಓಕೆನಾ. ಒಂದಿನ ಕೊರ್ಪುನ ಹಿಡಿದು ನಮ್ಮ ಬಾಲೆಗೆ ಬೋಡಾಪಿನ ಮಾತ ನ್ಯೂಟ್ರಿಷನ್ನ ತಿಕ್ಕೊಂಡು ಅಂಚನೆ ನಿಕಲ್ನ ಬಾಲೆಲ ಒಂಜಿ ಹೆಲ್ದಿ ಆದ ವೆಯ್ಟ್ ಗೇನ್ ಆಪುಂಡು. ಸೊ ಖಂಡಿತವಾದ ಟ್ರೈ ಮಂತದ್ದು ಏನು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಓಕೆನಾ. ಒಂದೇನು 0 to 5 years ಮುಟ ಜೋಕ್ಲೆ ಕೊರೊಲಿ ಐದು ಬೊಕ್ಕಲ ಪರಂಡೆ ಎಡ್ಡೆ ಬಟ್ ಜೋಕ್ಲೆಗೆ ಟೇಸ್ಟ್ ಚೇಂಜ್ ಆಪುಂಡು ಬೊಕ್ಕ ಏರ್ಲ ಪರಿಹಾರಕ್ಕೆ ಏನು ಜೇರು. ಸೊ 5 years ಜೋಕ್ಲೆ ಮಟ ಕೊರೊಲಿ ಓಕೆನಾ. ಇತ್ತೆ ಇಂಚೆನೆ ನಿಕಲು నేను ತಿನ್ಲೆ ಪಂಡ ಡ್ರೈ ಫ್ರೂಟ್ಸ್ ತಿನ್ಲೆ ಪಂಡ ಜೋಕೊಲ್ ತಿನ್ಪುಜ ಐತ ಬದಲು ಇಂಚ ಒಂಜಿ ಸ್ಮೂದಿ ಟೈಪ್ ಅಕ್ಲೆ ಮಲ್ತು ಕೊರ್ಲೆ ಅಬೌವ್ 3 years ಅಕ್ಲು ಖಂಡಿತವಾದ್ಲ ಅವೇನು ಕನ್ಸ್ಯೂಮ್ ಮನ್ಪುವೆರು ಓಕೆನಾ. ಆ್ಯಂಡ್ ಒಂದು ಏನೋ ಒಂಜಿ ಸಬ್ಸ್ಕ್ರೈಬರ್ನ ರಿಕ್ವೆಸ್ಟ್ ವೀಡಿಯೋ ಒಂದೇ ಪನೋಲಿ ಆರು ಏನಡ ರಿಕ್ವೆಸ್ಟ್ ಮಂತಿದ್ದಾರೆ ಅಕ್ಕ ಇರ್ನ ಚಾನಲ್ಡು ಒಂಜಿ ಹೆಲ್ದಿ ಆದ ಬೇಬಿ ವೆಯ್ಟ್ ಗೇನ್ ಆಪಿನ ರೆಸಿಪಿನ ಶೇರ್ ಮನ್ಪುಲೆ ಅಂದ. ಸೊ ಆರ್ನ ರಿಕ್ವೆಸ್ಟ್ನ ಆಕ್ಸೆಪ್ಟ್ ಮಂತದ್ದು ಯಾನೆ ಈ ವಿಡಿಯೋನು ಮಲ್ತದೆ. ಸೊ ನಿಕ್ಲೆಗೆ ಒಂದು ಯೂಸ್ಫುಲ್ ಆದಿತ್ತನ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ ಅಂಚನೆ ಇಂಕ ಸಬ್ಸ್ಕ್ರೈಬ್ ಮನ್ಪರೆ ಮರ ಪೊರ್ಚಿ ನಿಕಲ್ನ ಸಪೋರ್ಟೇ ಹೆಂಗೆ ನನ್ನ ಆತ್ಲ ಹೆಡ್ಡೆ ವೀಡಿಯೋಸ್ ಮನ್ಪರೆ ಒಂಜಿ ಸಪೋರ್ಟ್ ತಿಕ್ಕೊನು ಅಂಚನೆ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನೆ ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಇತ್ತೆ ಕೊದ್ದಿಯ ದೀತಿನ ಪೇರಿಗೆ ನಮ್ಮ ಫೈನ್ ಪೇಸ್ಟ್ ಮಂತದ್ದು ದೀತಿನ ಆ್ಯಡ್ ಮಂತದ್ದು ಲಾಯ್ಕಾದ ಗ್ಯಾಸನ್ನು ಸಿಮ್ಮಡಿದು ಅವೇನು ಬಾಯ್ಲ್ ಮನ್ಪುಲೆ ಓಕೆನಾ. ಬೊಕ್ಕ ಸರ್ವ್ ಮನ್ಪುನಾಗ ನಿಕ್ಲು ಬೋಡಂಡ ಚೂರು ಬೆಲ್ಲ ಆ್ಯಡ್ ಮಂತುನೋಲಿ ಆಯ್ನಾತ್ ಎನ್ನ ಒಂಜೇ ಸಜೆಷನ್ ಆಯ್ನಾತ್ ಜೋಕ್ಲೆಗೆ ಶುಗರಿ ಐಟಮನ್ನು ಕಮ್ಮಿ ಮನ್ಪುಲೆ ಕೊರ್ಪುನೇನು ಖಂಡಿತವಾದ್ಲ ಅಪಗಾಕಲ್ನ ಡೈಜೆಷನ್ ಸಿಸ್ಟಮ್ಲ ಒಂಜಿ ಎಡ್ಡೆ ರೀತಿಡು ಉಪ್ಪುಂಡು ಓಕೆ. ಇತ್ತೆ ನಮ್ಮ ಕುಂದಾನಗನೆ ಅವೇನು ಐಕೊಂತ ತುಪ್ಪ ಪಾರ್ದು ಬಾಯ್ಲ್ ಮಂತೊಂದು ಬರ್ಕ ಎಲ್ಲಿಯಡೆ ತುಪ್ಪ ಕೊರೊಂದು ಬತ್ತಂಡ ಜೋಕಲ್ನ ಇಮ್ಯೂನ್ ಸಿಸ್ಟಮ್ಗಳ ಎಡ್ಡೆ ಅಂಚನೆ ಸ್ಕಿನ್ ನರಿಷ್ಮೆಂಟ್ಗಳ ಎಡ್ಡೆ ಅಂಚನೆ ಅಕಲ್ನ ಬೋನ್ ಡೆವಲಪ್ಮೆಂಟ್ಗೆ ಬೊಕ್ಕ ಅಕಲಿಗೆ ಡೈಜೆಷನ್ಗಳ ಮಸ್ತ್ ಎಡ್ಡೆ. ಸೊ ಒಂದಿತ್ತ ಲಾಯ್ಕ್ ಬಾಯ್ಲ್ ಆತಂಡು ನಮ್ಮ ಒಂದೇನು ಸರ್ವ್ ಮನ್ಪುಗ ಒಂದು ಒಂಜಿ ಹೆಲ್ದಿ ವೆಯ್ಟ್ ಗೇನ್ ರೆಸಿಪಿ ಇಂದೆ ಪನೋಲಿ ನೆಡ್ಡ ಮಾತಾ ನ್ಯೂಟ್ರಿಷನ್ಲ ಉಂಡು ನಿಕ್ಲೆ ತುಯ್ಯರದೆ ನೆಟ್ಟಿ ಅಂದ ಆಲ ಬೇತೆ ಪಾರ್ದಜಿ ಜಸ್ಟ್ ಈತ್ ಇಂಗ್ರೀಡಿಯೆಂಟ್ಸನ್ನು ಯೂಸ್ ಮಂತದೆ ನಮ್ಮ ಬಾಲೆಗೊಂಜಿ ಎಡ್ಡೆ ನ್ಯೂಟ್ರಿಷನ್ ಫುಡ್ ಕೊರೊಲಿ ಓಕೆನಾ. ಸೊ ಒಂದು ಎನಿ ಟೈಮ್ ಕೊರೊಲಿ ಆಫ್ಟರ್ನೂನ್ ಮಾರ್ನಿಂಗ್ ನೈಟ್ ಏಪ ಬೋಡಾಂಡಲ ಕೊರಲೆ ಆಯ್ನಾತ್ ಬಾಲೆಗೆ ಹೆಲ್ದಿ ವೇಟ್ ನಿಕಲ ಫುಡ್ಡು ಎಲ್ಲೆಡೆ ಕೊರೊಂದು ಬತ್ತಾರಂಡ ಅಕ್ಲ ಅವೇನೇ ಕಲ್ಪುವೆರು ಅಂಚನೆ ಅಕಲ ಎದುರ್ದ ಫ್ಯೂಚರ್ ಇಡ್ಲ ಅಕಲು ಶುಗರಿ ಸಾಲ್ಟ್ ಐಟಮ್ ಕಮ್ಮಿ ಮನ್ಪುವೆರು. ಇತ್ತೇನೆ ನಮ್ಮ ಜಾಸ್ತಿ ಶುಗರ್ ಕೊರಂಡ ಅಕ್ಕಲ್ಲ ಅವೇನೇ ಕನ್ಸ್ಯೂಮ್ ಮನ್ಪರೆ ಇಷ್ಟ ಮನ್ಪುವೆರು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.